ತುಳುವನಾಡು ಬೇತೆ ಬೇತೆ ಮೊನ್ನೆದ ಆರಾಧನಾ ಪರಿಕ್ರಮನು ನಮ್ಮ ತೂಪ ದೇವತಾರಾಧನೆ ಅದು ಪಡು, ದೈವಾರಾಧನೆ ಅದು ಪಡು, ನಾಗಾರಾಧನೆ ಅದು ಪಡು, ಪಿತೃ ಆರಾಧನೆ ಅದು ಪಡು. ಐಟು ಬೇರೆ ದೈವಾರಾಧನೆ ನಮ್ಮದೇ ತೋಂಡ ಐಟು ಬೇತೆ ಬೇತೆ ಸ್ವರೂಪಲು ಇಲ್ಲ. ಅವು ಮೃಗಮೂಲವಾಯಿನಂಚಿನ ದೈವಲುಲ್ಲ, ವ್ಯಕ್ತಿ ಮೂಲವಾಯಿನಂಚಿನ ದೈವಲುಲ್ಲ, ಶಕ್ತಿ ಮೂಲವಾಯಿನಂಚಿನ ದೈವಲುಲ್ಲ. ಇಂದಟ್ಟು ಪಿರ ಪಿರ ಒಕ್ಕುಂಡ ಪಿರ ಪಿರ ತಿಕ್ಕುನ ಬಂಗಾರು ಲಕ ಬರ್ಮುಂಡನ ಪಿರ ಪಿರ ಕೈ ಸೇರುನ ಸೊತ್ತು ಲಕ ಅಧ್ಯಯನ ಮಲ್ತನ ಒಕ್ಕುಂಡ ಕೆದಕ್ಕಂಡ ನನ್ನ ಲಚ್ಚೋದಿಗ ರೀತಿ ತೋಜುನವು ಅವು ಕೊರಗತನಿಯನ ಆರಾಧನೆ. ಬಹುಶಃ ಇಡೀ ಆರಾಧನಾ ಕಲೊಟ್ಟು ದಿಂಜ ದೇಸಿ ಸ್ವರೂಪದ ದಿಂಜ ಒಂಜಿ ಲೋಕಲೈಸ್ ಆಯ್ನ ದೇಸಿ ಸ್ಥಳೀಯವಾಯಿನಂಚಿನ ಸ್ಥಾನಿಕವಾಯಿನಂಚಿನ ಆರಾಧನದ ಸ್ವರೂಪೋಪುನೆ ಅವು ಕೊರಗತನಿಯನ ಆರಾಧನೆ ಮಾತ್ರ. ಒಂಜಿ ಕಾಲೋಡು ನರಮಾನ್ಯನ ಕುಲೊಟ್ಟು ಜಾತಿ ಶ್ರೇಣೀಕರಣದ ನೆಪೊಟ್ಟು ತಿರ್ತು ತೊರ್ಪಾಟಗು ತಿಕ್ಕಿನಂಚಿನ ವರ್ಗದ ಒರಿ ವ್ಯಕ್ತಿ ಇನಿ ತರೆದೆರ್ತು ಉಂತಿನಂಚಿನ ಸಮುದಾಯಲ ತರೆಬಾಗುನ ಲಕ ಮಲ್ತಿನಂಚಿನ ಕತೆ ಉಂಡತೆ ಅವು ತಗ್ಗಿನವು ಗೆಲ್ತಿನ ಗೇಲ್ಕಾಯ್ದ ಕತೆವು ಅಂಚಾದು ಆನಿ ಕಾಲೋಡು ಬಿಲೆ ಕಳೆನೆ ಇನಿ ಕಾಲೋಡು ಆರಾಧನೆಡು ನಿಲೆ ಪಡೆ ಇದು ಭಾರಿ ಮುಖ್ಯದ ವಾಕ್ಯ. ಆನಿ ಕಾಲೋಡು ಬಿಲೆ ಕಳೆನೆ ಇನಿ ಆರಾಧನೆಡು ನಿಲೆ ಪಡೆ ಈ ಮಣ್ಣಿಡಿಲ್ಲ ಅಂಚಾದು ಒಂಜಿ ಅರ್ಥೋಡು ಕಾಲೋಡು ದೆಂಗಿನ ನನ್ನ ಅಸ್ತಿತ್ವ ಅಸ್ಮಿತೆ ಇಜ್ಜಿ ಪನ್ಪುನಕ್ಲೆಗ್ ಹೊಸ ಗೆಲ್ಮೆನ ಕೊರಿಯರ ಗಾತ್ರ ಒಂಜಿ ಪ್ರಚೋದನಾ ಶಕ್ತಿ ಅದು ಎಂಗ್ಲೆಗ್ ಕೊರಗಜ್ಜೆ ಮುಖ್ಯ. ಕೊರಗಜ್ಜ ಎಂಗ್ಲೆ ಗೊತ್ತುಂಡು ಒಂಜಿ ಒಂಜಿ ಬಾರಿ ದೇಸಿ ಸ್ವರೂಪದ ಕತೆ ಉಪ್ಪುನು ಬಾರಿ ಸರಳವಾಯಿನ ಕತೆ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಅಂದು ಪುರ ನಮ್ಮ ಪದ್ಯಕೆಂದ ಭಜನೆಡು ಪುರ ಪನ್ಪ ಈ ನಮ್ಮ ಪುರ ಭಜನೆಡು ಉಪ್ಪುನಕ ಲಂಚ ಅದು ಈ ಪದ್ಯ ಬಾರಿ ಪುಗರ್ತಡೆ ಕೇನೆರ್ಲ ಬಾರಿ ಪೊರ್ಲಾಪುಣ ದಿಂಜ ಜನತ ರಿಂಗ್ ಟೋನ್ ಪುರ ಅದುಂಡು ದಾದ ಪಂಡಲ ಎಂಕಿಂದ ಬಗ್ಗೆ ಅಂತ ಭಿನ್ನಾಭಿಪ್ರಾಯ ಉಂಡು. ಒಂಜಿ ಕಾಲೋಡು ವೈದಿಕ ಪುರಾಣಲು ಬ್ರಿಟಿಷ್ ಆಡಳಿತದ ಸಂದರ್ಭಡು ಎಂಗ್ಲೆಗ್ ಶಾಸ್ತ್ರ ಲಿಖಿತವಾಯಿನ ಆಧಾರ ಉಂಡು ಒಂದು ಸಾಬೀತು ಮಲ್ಪುನ ಪೊರ್ತುಡು ನಮ್ಮ ಜನಪದ ಕಾವ್ಯಲೆಗ್ ಸಂದಿಗ್ ಉರಲಗ್ ಕವಿತಗ್ ಪಾಡ್ದಾನಲೆಗ್ ಆಧಾರ ಇಜ್ಜಾಂದೆ ಪೋಂಡು. ಅಪಗ ನಮನಂಬುನ ಪಂಜುರ್ಲಿ ನಮನಂಬುನ ಜುಮಾದಿ ನಮನಂಬುನ ಗುಳಿಗೆ ಇಂದು ಬೇತೆತ್ ಆ ವೈದಿಕರ ಪಂಡಿನ ಶಾಸ್ತ್ರಬದ್ಧವಾಯಿನ ದೇವತೆಲ್ಲ ಕೂಡೊಂಜಿ ದೇಸಿ ಸ್ವರೂಪ ಅಂದ್ ಪನ್ನೋಡಾಯಿನ ಅನಿವಾರ್ಯತೆಗೆ ಪೂರ್ಣ ನಮ್ಮ ಜನಪದ್ಯರು. ಅಪಗ ಮಾತ ಜನಪದ ದೈವಲ್ಲ ಒಂಜೊಂಜಿ ದೇವೆರ್ನ ಮೂಲದ ಕಥೆನ ಪಡೆಯೋ ಒಂದು ಬತ್ತನು ನಿಖಲ್ ಮೂಲ ಸಂದಿನು ಪೂರ ತೂಂಡ ಕೊರಗತನಿಯನಾದು ಪಡು ಗುಳಿಗನಾದು ಪಡು ಮೂಲ ಸಂದಿನು ತೂಂಡ ಆನಿ ಕಾಲೊಡು ಇಸೊರ ದೇವೇರು ಬಡಕಾಯ್ದ ರಾಜ್ಯ ಸಂಪುಲ್ಲ ಸೀಮೆ ಬೊಳ್ಳಿಗಿರಿ ತಾರಂತಡೆ ಅವಳು ಪಟ್ಟೊಡು ಓಲೆಗಾತಿನಂಚಿನ ಮಳೆ ಮಗಳೇನ ಮದಿಮಾಯೆ ಮೂಜಿ ಕಣ್ಣ ದೇವೇರು ಮೂಜಿ ಮೊನೆತ್ತ ಸೂಲ ಪತ್ತೊಂದು ಅರ್ತಿಡು ಓಲೆಗಾತಿನಂಚಿನ ನೀರಜೇವುನು ಪಡೆಯಿನಂಚಿನ ಈಶ್ವರ ದೇವೇರು ಕೈಲಾಸದ ದೇವೇರು ಕಬೇತಿ ಬತ್ತೇನು ಬೋಂಟೆ ದೇವರು ನಂಚಿನ ದೇವೇರು ಇಂಚಿನ ಪುರ ವರ್ಣನೆಲು ಬರ್ಪುನು. ಈಶ್ವರ ದೇವರ ತಂದೆ ಬೇತೆ ವಾದೈವದ ಪರಿಕಲ್ಪನೆ ನಮ್ಮ ಇಜ್ಜಾಂಡು ಈಶ್ವರ ದೇವರ ತೀರ ನಮ್ಮ ಒಟ್ಟಿಗೆನೆ ಉಪ್ಪುನವರಿ ಜವನೆ ಲಕ ಇತ್ತಿನವು ಐಡ್ದು ಬೊಕ್ಕ ಯಾಪ ಪುರಾಣ ಸದೃಶ ಬಾಯಿನ ಈಶ್ವರ ಸ್ವರೂಪಲು ಪುರ ಬರ್ಪುಂಡು. ಅಪಾಗ ನಮ್ಮ ಜನಕ್ಲೆಡ ಈ ಈಶ್ವರನ ಬಗ್ಗೆ ಉಪ್ಪುನಂಚಿನ ಕಲ್ಪನೆನೆ ಬೇತಾಂಡು ಮಾತ ದೈವೊಲ್ಲ ಬತ್ತಿನವು ಈಶ್ವರನ ವಿಷ್ಣು ಮೂಲವಾಯಿನವು ದೇವಿ ಮೂಲವಾಯಿನವು ಪಣ್ಣು ಪೂರ ದೇವಿ ಮೂಲವಾಯಿನ ಶಕ್ತಿ ಅಂಡು ಆಣು ಪೂರ ಈಶ್ವರ ದೇವರನ ಶಕ್ತಿ ಅಂಡು ಇನ್ನು ಓಡೆ ಮುಟ್ಟ ಪಂಡ ಕೊರಗಜ್ಜನ ನನೊಂಜಿ ಸ್ವರೂಪವಾದ ಶಿವಲಿಂಗ ರೂಪಡು ಪೂರ ಈಶ್ವರನ ಆರಾಧನೆ ಮಲ್ಪುನಂಚಿನ ಪರಿಕ್ರಮ ಪುರ ಬತ್ತನ ಅಂಡ ಮೂಲ ಸಂದಿಡು ವಾ ದೈವದ ಅವತಾರ ಅದು ಕೊರಗತನಿಯ ಬತ್ತಿನ ಅತ್ತು ಗುಳಿಗೆಲತ್ತು ನೆಲವುಲ್ಲ ಸಂಖ್ಯೆನ ಬಂಜಿ ಉಡೇರದು ಬತ್ತಿನಂಚಿನ ಸಿರಿಮಿರ ಉಡೇರದು ಬತ್ತಿನಂಚಿನ ಗುಳಿಗೆಲ ಅಂಬರ ಮರ್ಲೆ ಕಳಿಗೆ ತತ್ತನ ಗುಳಿಗೆ ಪನ್ಪುನ ಕೀರ್ತಿನ ಪುರ ಪಡೆ ಆಂಡ ಈಶ್ವರ ದೇವರನ ಮೂಲ ಪನ್ಪುನೋ ಇನ್ನಿ ನಾಟಕಡೋ ಇನ್ನಿ ಸಿನಿಮಾಡೋ ಇನ್ನಿ ಜನಕ್ಕಲು ಜನಪದ ಕತೆ ಟಂಚ ಕಟ್ಟೊಂದು ಬತ್ತೇರೋ ಹೊರತು ಮೂಲ ಸಂದಿಡು ಪುರಾಣದ ಕೈಲಾಸದ ಕಲ್ಪನೆ ಇಜ್ಜಿ ಪನ್ಪುನವು ನಮ್ಮ ಅರ್ಥ ಮಲ್ತು ನೋಡು ಆಂಡ ಕಾಲದ ದೇಕಿ ಕಾಲದ ನಡಕೆ ಆಯ್ತು ಒಟ್ಟಿಗೆ ನಮ್ಮ ನಡತ್ತೋ ಒಂದು ಸೇರೊಂದು ಪೋಪುನವು ಪರತ್ತೊಂದು ಪೋಪುನವು ಅನಿವಾರ್ಯ ಬಂದುಲೆ ಯಾನು ಒಂಜಾತ್ ಕುತೂಹಲಡು ವಿಚಾರವನ್ನು ಪಟ್ಟೋಡು ಯಾನಿ ಕೊರಗತನಿಯನ ಆರಾಧನೆ ಪೋನಾಗ ಒಂಜಾತ್ ಸ್ಪಷ್ಟೀಕರಣ ಕೊರ್ಪುನವು ಬಾರಿ ಮುಖ್ಯ ಅಂದೆ ಯಾನು